ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ತಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನು ಎನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ತುಳು ರಂಗಭೂಮಿ ಉಡುಪನಂಚಿನ ಪ್ರಬುದ್ಧ ಕಲಾವಿದರನ್ನು ನಾಡ್ದು ಪತ್ತದು ಅಜತ್ತದು ಆಕ್ಲೇನು ರಂಗವೇದಿಕೆ ಮಿತ್ತು ಕಂತದು ಉಂತಾದು ಅಕಲ ಎದುರುಡೊಂಜಿ ಪಂತನು ಒಂದು ಅಕಲ ಉಲಾಡುಪುನಂಚಿನ ಚಾತುರ್ಪುನು ಟಿವಿದ ಮುಖಾಂತರ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ನಿಕ್ಲೆಗ್ ಜಗತ್ತಿಟ್ಟು ಕುಲ್ದಿನಂಚಿನ ಮಾತೆರೆಗಳ ತೊಷ್ಪವನಂಚಿನ ಪ್ರಯತ್ನ ಒಂದು ನಮ್ಮ ಟಿವಿ ಸಮರ್ಪಣೆ ಮಲ್ಪನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕುರ್ತಿನಕಲು Calcibright toothpaste and toothbrushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂಧುಲೆ ನಿಕ್ಲೆಗೆ ಮಾತ ಗೊತ್ತಿತ್ತಲಕನೆ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಪಂಥದ ಅಂತಿಮ ಸುತ್ತುಡುಲ್ಲ. ಈ ಅಂತಿಮ ಸುತ್ತು ಪನ್ಪಿನವು ಎರೆಗು ಮಲ್ಲ ಸವಾಲು ಪಂಡ ಈ ಪಂತೊಡುಪ್ಪುನಂಚಿನ ಕಲಾವಿದರನ್ನು ತೂಂಕುದು ಎರ್ನ ಪರ್ಫಾರ್ಮೆನ್ಸ್ ಬಾರಿ ಎಡ್ಡೆ ಉಂಡು ಪನ್ಪಿನೇನು ಜವಾಬ್ದಾರಿಗೆ ಎತ್ತೋನಂಚಿನ ತೀರ್ಪುಗಾರರಿಗೆ. ಈ ತೀರ್ಪುಗಾರರಿಗೆ ಉಪ್ಪುನಂಚಿನ ಈ ಒಂಜಿ ಮಹತ್ತರವಾಯಿನಂಚಿನ ಜವಾಬ್ದಾರಿನ ಮಹತ್ತರವಾಯಿನಂಚಿನ ಕಲಾವಿದರಿಗೆ ಎತ್ತೊಂದೇರು ಪನ್ಪಿನವು ಬಾರಿ ಪೆರ್ಮೆದ ವಿಷಯ. ಆ ಪೆರ್ಮೆದಾಯಿಗೆ ಪಂಡ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ರಡ್ಡು ಜನ ಮಾನಾದಿಗದ ಕಲಾವಿದರನ ಬಗ್ಗೆ ಬಲೆ ಆಕ್ಲೇನು ಎದಕ್ಕೊನಂಚಿನ ಪೂರ್ತಿತೆ ಎನ್ನೊಟ್ಟಿಗೆಲ್ಲರೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ನಮ್ಮ ತುಳು ರಂಗಭೂಮಿಗೆ ಕಂತು ಕೊರನಂಚಿನ ವರ್ಷ ವರ್ಷ ನಾಟಕವನ್ನು ಕೊರೆದು ಜನಕ್ಲೆಗ್ ನಾಟಕದ ತೆಲಿಕೆನು ಐತೊಟ್ಟಿಗೆ ಸಂದೇಶನ ಕೊರನಂಚಿನ ಕಲಾಭಿಮಾನಿಲೇನ ತೆಲಿಕೆದ ಬೊಳ್ಳಿ ಆಯನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ನಮ್ಮೊಟ್ಟಿಲ್ಲೇರು. ಮಾಸ್ಟರ್ ಇರೆಗ್ ಈ ಕಾರ್ಯಕ್ರಮಕ್ಕೂ ಗೌರವದ ಸ್ವಾಗತ ಸುಸ್ವಾಗತ. ತುಳು ರಂಗಭೂಮಿ ಪನ್ಪಿನವು ಒರಿಯೋರ್ದರಿ ಅಸಲು ಪನ್ಪಿನಂಚಿನ ಕಲಾವಿದರನ ಕೂಡಾಟಿಕೆ ಪನ್ಪಿನೇನು ಜಗತ್ತಿಗೆ ರಂಗಭೂಮಿದ ಮುಖಾಂತರ ಅಂಚನೆ ಸಿನಿಮಾದ ಮುಖಾಂತರಲ ತೊಷ್ಪಾದ ಕೊರ್ದು ನಾಟಕ ಕೊಡ್ದು ನಾಟಕ ಕೊಡ್ದು ವಿಭಿನ್ನವಾಯಿನಂಚಿನ ವಿಚಾರಗಳನ್ನು ದುಂಬುದಿದು ಇಂಚಗು ಶಿವದೇವತೆ ಗುಳಿಗೆ ಪನ್ಪಿನಂಚಿನ ಪೌರಾಣಿಕ ನಾಟಕೊಲ್ಲ ಒಂಜಿ ಕ್ರಾಂತಿಕಾರಕವಾದ ಇಡೀ ಲೋಕರ್ಮೇಡು ಪ್ರದರ್ಶನ ಮಲ್ತದು ಮಾನಾದಿಗನ ಗೆತ್ತೊನಂಚಿನ ನಮ್ಮ ಕಲಾ ಸಂಗಮದ ಕರ್ನಾಟಕ ನಾಟಕ ಅಕಾಡೆಮಿ ಪ್ರಶಸ್ತಿನ ಗೆತ್ತೊನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ನಮ್ಮೊಟ್ಟಿಗೆಲ್ಲರು. ಅಣ್ಣ ಇರಗಿ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಒಂಜಿ ಅಪ್ಪೆಗ್ ಮಿಗ್ಗೆ ಬಕ್ಕ ಪಲಯೆ ಪಂಡ ಅರ್ನ ಜೋಕುಲು ರಡ್ಡ್ ಕಣ್ಣಿತ್ತಿಲಕನೆ ಮಿಗ್ಗೆನ ಬಕ್ಕ ಪಲಯನ ಬಾಂಧವ್ಯನು ನಮ್ಮ ಪುರಾಣೊಡದು ಪತ್ತಿನ ಇಂಚ ಮುಟಲು ತೂವೊಂದುಲ್ಲ. ರಾಮ ಲಕ್ಷ್ಮಣೆ ಕೋಟಿಚನೆ ಕಾಂತಾಬಾರೆ ಬುಧಬಾರೆ ಲವಕುಶೆ ವಾಲಿ ಸುಗ್ರೀವೆ ಇಂಚಿನ ಸಂಬಂಧಲೇನ ನಮ್ಮ ಮಾವತ್ತ ತೂವೊಂದು ಬೈದ ಅಣ್ಣಮಿಗೆ ಪನ್ಪಿನಂಚಿನ ಈ ಸಂಬಂಧಡು ಮೋಕೆ ಉಂಡು ಐತೊಟ್ಟಿಗೆ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅಂಡ ಪೆಟ್ಟುಲಾಡ ಎಲ್ಲ ಉಂಟು. ಅಂಡ ನೆತ್ತ ಮೂಲ ಸತ್ತೊಡುಪ್ಪುನು ಬಾಂಧವ್ಯ ಪನ್ಪಿನೇನು ನಮ್ಮ ಮಾತೆಲ್ಲ ನೆನಪುದಿಯೋಡು. ಈ ಪೀಠಿಕೆಯನ್ನು ದುಂಬುದಿಯೊಂದು ಇತ್ತೆ ನಮ್ಮ ಎದುರು ಪ್ರದರ್ಶನ ಕೊರ ಬರಂದುಪ್ಪುನಂಚಿನ ತಂಡ ಅವು ಸ್ಪರ್ಶ ಕಲಾವಿದರು ಸುರತ್ಕಲ್. ಕವಿ ಕುವೆಂಪು ಪುಟ್ಟಾಯನ ರಾಮಾಯಣ ದರ್ಶನ ಕಥೆತ ಎಲ್ಲೆ ಸಿರ್ಕೆನೆ ಈ ಕತೆ. ರಾಮಾಯಣದ ಉಲೈಡೊಂಜಿ ಬುಡಕಟ್ಟದ ಕತೆ ಉಂಟು. ಆ ಕತೆ ಪುಣ ಕರ್ನಾಟಕದ ಕಿಷ್ಕಿಂದೆ ಪನ್ಪಿನ ಊರದ ಆ ಭವ್ಯವಾಯಿನ ಸಂಸ್ಕೃತಿಯೇ ವಾನರ ಸಂಸ್ಕೃತಿ, ವಾನರ ಸಂಸ್ಕೃತಿ. ಕೇನ್ಲೆ ಮಾತೇರ್ಲ ನಿಕಲಿಗು ಪರಿಚಯ ಮಲ್ಪುವೆ ವಾನರ ಕುಲತ ಪರಾಕ್ರಮನು, ವಾನರ ಕುಲತ ವೀರರಾಯನ ವಾಲಿ ಸುಗ್ರೀವೇರ್ನ ಪರಾಕ್ರಮದ ಕೀರ್ತಿನು ಕಥಾ ಮಹಿಮೆನು. ಬೊಕ್ಕ ವಾಲಿ ಸುಗ್ರೀವೇರೆಗ್ ಒದಗಿನ ಅಪಕೀರ್ತಿದ ಇತಿಹಾಸನು ಕೇಳಿ. ಆ, ಒಂಜಿ ದಿನ ಕಿಷ್ಕಿಂದೆಗ್ ಬತ್ತೆ ರಕ್ಕಸೆ ಮಾಯಾವಿ ದುಂದುಬಿನ ಮಗೆ ಮಾಯಾವಿ. ನಿಕ್ಯಾ ಸುಗ್ರೀವ ಕೇಂಡನಯ ಮಾಯಾವಿ ದುಂದುಬಿ ನಮಗೆ ಮಾಯಾವಿ ಎನ್ನ ಅಮ್ಮೆರೆನು ಕೆರ್ದು ಕಿಷ್ಕಿಂದೆನು ನಿಕುಲು ವಶ ಮಲ್ತೊಂದರ ಆ ಪಾಪಿಲ ಕೊಡ್ಪುಜಿ ನಿಕಲನು ಮಾಯಾ ವಿದ್ಯೆದ ಮಲ್ಲಾದಿಗೆನಾ ಉಂತು ಮೂಲೆ ಸುಗ್ರೀವ ಆ ರಕ್ಕಸನ ಗುವೆತೊಲ ಈ ಕೆರ್ದು ಬರ್ಪೆ ಅದನೆಟ ತಾಳ್ಮೆಡ್ ಕಾತೊಂದುಪ್ಪಲ ಈ ಗುವೆತ ಬಾಕಿಲ್ಲ ದೋಜಾವೆ ಈ ವಾಲಿನ ನಿಜ ಪರಾಕ್ರಮಣ ರಕ್ಕಸಗ ಅಟ್ಟಣೆ ಮಂತೊಂದು ವಾನರ ವೀರ ವಾಲಿ ಪೊಗ್ಗಿಯೇ ಗುಹೆ ತೌಲೈ ಆಂಡದಾನೆ ನೂದು ಪಗೆಲು ನೂದು ರಾತ್ರಿ ಆಂಡಲ ಅಣ್ಣನ ಸುದ್ದಿಯೇ ಇಜ್ಜಿ. ಆಹಾ, ಒಂಜಿ ದಿನ ಗುಹೆ ತೌಲ ಹಿಡಿದು ಕೇನೊಂದುಂಡು ಒಂಜಿ ಆರ್ಭಟ. ಸೈತಿನಕ್ಕೆ ಸಾಕ್ಷಿಯಾದ ಗುಹೆ ತೌಲ ಹಿಡಿದು ಅರಿಯೊಂದುಂಡು ನೆತ್ತೆರು. ಉದೇನು ತೂಯಿನ ಸುಗ್ರೀವೆ. ಅಣ್ಣ ಸೈತನ ಅಂಚಿನ ಪರಾಕ್ರಮಿ ವಾಲಿನ ಈ ಮಾಯಾವಿ ರಕ್ಕಸ ಕಿರಿಯನ ಯಾರು ಒರಿವೇನ ಈ ಇಷ್ಕೆಂದೆ ಒರಿವ ಇಚ್ಚಿ ಇಚ್ಚಿ ಇತ್ತೆಡ ರಕ್ಕಸನು ಗುಹೆತೊಲೆ போது கேட்டு ಬರ್ಪ. ಯಾಲ್ಲ ಪೋಂಡ ಕಿಷ್ಕಿಂದನ್ ಕಾಪುನಕ್ಲೇರು ದಾದ ಮಲ್ಪನು ದಾದ ಮಲ್ಪನಿತ್ತ ಆ ಗುಡ್ಡೆ ಜರ್ತದೆ ಆಯ್ತ ಪಾಂಡೆ ಗೊತ್ತ ಪಾಕಿಲಗದಿಪ್ಪ. ಇತ್ತನೆ ಪಟ್ಟರು ಆ ಕುವೆತ ಪಾಕಿಲಿ ಕಟ್ಟದಿದ್ದು ಆ ರಕ್ಕಸನ ತಪ್ಪು ಸೈಪಲಗ ಮಲ್ಪ. ಲಡೈ ಪೆಟ್ಟಿಡು ಮಾಯಾವಿನ ಕೆರ್ದು ಪಿದೈ ಬರ್ಪೆ ಬಂದು ತೂನಗ ನಾಲು ಸುತ್ತಲ ಕತ್ತಲೆನೆ ಕತ್ತಲೆ ಕರ್ಗಂಡ ಕತ್ತಲೆ ತೋಜೊಂದಿಜ್ಜಿ ವಾಲಿಗೂ ಗುಹೆ ತಪ್ಪಿದೈದ ಸಾದಿ ಸುರು ಮಲ್ತೆ ನೂಕೆರೆ ಗುಹೆಕು ಅಡ್ಡ ಇತ್ತಿನ ಬಂಡೆ ಕಲ್ಲನೆ ದುಕ್ಕೋಡೆಲೆತ್ತೆ ತನ್ನ ಮೋಕೆದ ಮೆಗ್ಗೆನು ಕಣ್ಣೀರು ಪಾಡಿಯೇ ಕಡೆಗೆ ದುಕ್ಕೊಡೆ ನೆನೆದೆ ತನ್ನ ಬುಡದಿ ತಾರೆ ಮಗಿ ಅಂಗದನು. ಓ ಎನ್ನ ತಾರೆ ಬಾಲೆ ಅಂಗದ ತನ್ನೊಡಿತ್ತಿನ ತಂಕನು ಮಾತ ಸೇರಾದು ಬರಿಕ ಪಾಡಿಯ ಬಂಡೆ ಕಲ್ಲನು. ಮೋಸ ಮಲ್ತನ ಸುಗ್ರೀವ ಮೋಕ್ಯದ ಫಲಯಾಗ ಮೋಸ ಮಲ್ತನ ಬುಡಯ ಬುಡಯ ಕಲ್ಪವೆ ಕಲ್ಪವೆ ಓಯ್ ಸುಗ್ರೀವೆ ಮೋಸ ಮಲ್ತೆ ಪಂದ್ ಎನ್ನದು ಕೋಪಡದೆ ಬಿದರಿಯ ಬಾಲೆ ಕಿಷ್ಕಿಂದಗ. ಯುದ್ಧಡು ಅಣ್ಣೆ ವಾಲಿ ಸೈತೆ ಪಂದ್ ಎನ್ನುದು ಕಿಷ್ಕಿಂದದ ರಾಜ್ಯಭಾರನು ಸುಗ್ರೀವೆಗೆ ತನ್ವೆ. ಅಣ್ಣ ಅಣ್ಣ ವಾಲಿ ಬತ್ತನ ಅಣ್ಣ ಎನ್ನ ಮೋಕ್ಯದ ಮಿಕ್ಕಿ ಸುಗ್ರೀವ ಅಣ್ಣ ಸುಗ್ರೀವ ಅಣ್ಣ ಕಪಟಿ ಮೆಗ್ಗಿ ಬಲೆಯ ಪನ್ಪಿನ ಮೋಕೆಗೆ ಕೊಲ್ಕೆ ಪಾಠ ತೀಯನು ದೇಶದ್ರೋಹಿ ನೀನನು. ಅಣ್ಣ ತಾಗಿತ್ತು ಕೋಪ ತಾಗಿತ್ತು ರೋಷ ರಾಜ್ಯಕ್ಕೂ ಬೋಡಾದು ಎನ್ನನ್ನು ಕೆರಿಯರೆ ಬಂಡೆ ಕಲ್ಲು ನಟ್ಟದು ಇದು ಬೈದನ ಐಕಾದೆ ನಿಕ್ಕಿ ಶಿಕ್ಷೆ. ಅಣ್ಣ ನಡೆದಿರ ಕತೆ ಮಾತ ಪನ್ಪೆ ಕೇಳಲ್ಲ. ಮುಚ್ಚೆ ಬಾಯಿ ಈ ಪಂದ್ಯಂಕ ತೆರೆಯೋಡೊಂದುಚ್ಚಿ ನಿನ್ನಂಚಿನ ಮೋಸಗಾರಗ ಮರಣೇ ಶಿಕ್ಷೆ. ಏ ಕವಿ ವೀರ ಪರಾಕ್ರಮಿ ವಾಲಿ ಕೇಳಲ ಪಾತಿರನು ಉಡಲಿ ನಿಲಿಕೆ ಪಗೆದಿಯೊಂದು ಧರ್ಮ ಸಾಧನೆ ಮನ್ಪರೆ ವಂದ್ಯ ದಾದಾಂಡ್ ವಾಲಿ ಮಹಾವೀರಗ್ ಬೆರಿಟು ಬತ್ತಿನ ಮೆಗ್ಗಗ್ ಹಾಕದು ಬತ್ತನ ಇತ್ತೆ ಖುಷಿಯಾಂಡ ಬಕ ಉಡಲದಾಯಿಗ ಸಂಕಟ ಹಿಡಿತಿಲಕ ಉಂಡು ತಾರೆ ಕಾರಣಲ ಯಾನ್ ತೆರಿದೆ ಆನಿ ಒಬ್ಬ ಪುಟ್ಟಿನ ಮೆಗ್ಗನು ಊರುಡ್ದೆ ಪಿದೈ ಪಾಡಿಯ. ನಿನ್ನ ಈ ಹಠದ ಗರ್ವನೆ ನಿನ್ನ ಉಡಲನ್ನು ದಿಂಗೊಂದುಂಡು. ಅಣ್ಣೆಂದು ತೆರಿದೆ ಆ ನಿಡಕನಾರೆ ಮನಸ್ಸು ಮಲ್ತೆ ಆಂಡೋ ಆಂಡ ಮೋಕೆ ತೋಜಾರೆ ನಿನ್ನ ಅಹಂಕಾರ ತಡೆ ಅಣ್ಣ ನಿಕ್. ಬೊರ್ಚಿ ವೀರ ಬೊರ್ಚಿ ಎಲ್ಲಿಪ್ಪಡು ನಿಕೊಲ್ ಗೊಬ್ಬಿನ ಗೊಬ್ಬುಲೆನ್ ನೆನೆತೋನು ಜವಾನಾಟಿಗೆಡು ನಿಕಳ್ಳೆಕ್ತಿನ ಆ ಮೋಕೆದ ಗಮ್ಮತ್ತಲೆ ನೆನೆತೋನು ನಿನ್ನ ಮೋಕೆದ ಮೆಗ್ಗನ್ನು ನೆನೆತೋನು. ತಾನ ನಾನ ನನ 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 ತಾನ ನಾನ. ಮೋಕೆದ ಮೆಗ್ಗೇನಾ ಅಣ್ಣ ಬಲ ಬಲ ಪಂದು ಮುಗುರು ತೆಲಿಕೆಡು ಎಲ್ಲಿ ಎಲ್ಲಿಯ ಪಜ್ಜೆ ಒಂದು ಬರ್ಪಿನ ಆ ಮುದ್ದು ಬಾಲೆ ಸುಗ್ರೀವನು ನೆನೆತೋನು. ಅಣ್ಣ ಯಾನು ಬಲಿಪುವೆ ಈಯನನ್ನು ಪತ್ತುವನ ಮತ್ತೆ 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 ತಾನ ನಾನ ನನ ತಾನ ತಾನ ನಾನ ನನ. ಅಣ್ಣ ಬಲ ನಮ್ಮ ಉಪ್ಪು ಮುಟ್ಟೆ ಗುಬ್ಬುಗ ಬಲ. ತಾನ ನಾನ ನನ ತಾನ ನಾನ ನನ ತಾನ ನಾನ ನನ. ಅಣ್ಣ ಅಣ್ಣ ಯಾ ನಿನ್ನಡೊಂಜಿ ಪ್ರಶ್ನೆ ಕೇನೋಡ ಅಡ್ಡ ಮರಟು ಬೊಡ್ಡೆ ചെയ്ದೆ ಏರು ಅವು ಪೆಲಕೈ ಅತ್ತು ಬೊಕ ಈ ಯಾನೆ ಯಾನೆ ತಾನ ನಾನ ನನ ತಾನ ನಾನ ನನ ತಾನ ನಾನ ನನ. ಅಣ್ಣ ಸಾಕಂಡ ಬಚ್ಚಿನ ಮೆಗ್ಯ ಯಾ ನಿನ್ನಡ ಬೊಕ್ಕೊಂಜಿ ಪ್ರಶ್ನೆ ಕೇನೋಡ ಕೇನ್ ಕೇನ್ ಕೇನ್. ನಮ್ಮ ಮೇತ ಶಕ್ತಿ ವಾ ಬಾಗಡು ಒಟ್ಟಾದು ಪುಂಡು ಸಂಶಯ ನೆಜ್ಜಿ ಅವು ನಮ್ಮ ಕೈಟ್ ಮುಷ್ಟಿ ಕಟಂಡ ಪುಡಂದಿರ ಛಲ ನಮ್ಮ ಕಪಿ ಮುಷ್ಟಿಗಿಂದೆ ಪುಗರ್ತೆ ಪಡೆಯಿನ ಕುಲ ನಮ್ಮ. ಅಣ್ಣ ಓ ಕಪಿ ಕುಲೋತ್ತಮ ಕೈ ಬುಡಂದಿನ ವಂಶ ನಮ್ಮವು ಬೊಕ ಎನ್ನ ಕೈ ದಾಯಗ ಬುಡಿ ಅಣ್ಣ ಯಾನ ದಾದ ತಪ್ಪು ಮಲ್ತಣ್ಣ ಎನ್ನ ಕೈ ದಾಯಗ ಬುಡಿ ಅಣ್ಣ ಯಾನ ಬೊರ್ಚ ಅಣ್ಣ ನಿಕ್ ಯಾನ ಬೊರ್ಚ போடு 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 ಮೆಗ್ಯ. ನೆನೆತೋನು ವಾಲಿ ನೆನೆತೋನು ನೆನೆತೋನು ವಾಲಿ ನೆನೆತೋನು. ಇಜಿಯದಾರೆ ಇನಿ ಎನ್ನ ಮೆಗ್ಗೆ ಸುಗ್ರೀವನ್ ಮೋಕೆಡಿಲೆ ತಂದು ಬರ್ತದೆ ರುಮೇದೇವಿಗೂ ಮುಯ್ಯಾದ ಕೊರ್ಪೆ ಸಿಂಗಾರುಡು ಸಿಂಗಾರ್ಪ ನಿನ್ನ ತಂಗಡಿ ಎಲ್ಲಿಯ ಪುನಗ ಉಪ್ಪುದ ಗುಪ್ಪು ಕೊಬ್ಬಿನಂಚ ಸುಗ್ರೀವನು ಬೆರೀಟೆ ತುಂಬೊಂದು ಬರ್ಪೆ ಈ ದಾಲ ಮಂಡ ಬೆಚ್ಚ ಮಲ್ಪಜಿ ಯಾನ್ ಪೋದು ಬರ್ಪೆ. ತಾನ ನಾನ ನನ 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 ತಾನ ನನ ತಾನ ನಾನ ನನ ತಾನ ನಾನ ನನ ತಾನ ನಾನ ನನ ತಾನ ನಾನ ನನ ತಾನ ದಾದ ಮಲ್ತು ವಾಡಿಯ ಸುಗ್ರೀವ ಅಕ್ಕರೆಡು ಮುದ್ದು ಮಲ್ಪೆರೆ ಬೈದಿನ ಎನ್ನ ಮೋಕೆದ ಉಡಲ್ನು ದರ್ತು ಪಾಡಿಯನ ಒಂದು ಸರಿಯ ಸುಗ್ರೀವ ಒಂದು ಸರಿಯ ತೋಜವು ಎಂಗ್ ಬೆರಿಕ್ ಪಗರಿ ಬುಡ್ನ ಆ ವೀರನು. ರಾಮ ಈ ರಾಮೇನ ದಿಕ್ಕು ನಿನ್ನ ಕಲಿತನಕು, ದಿಕ್ಕು ನಿನ್ನ ಪುಗಾರ್ತಿಗ್, ದಿಕ್ಕು ನಿನ್ನ ವೀರತ್ವ. ನಿನ್ನ ವಿಧಿ ಲೀಲೆಗೆ ಈ ಏನನ್ನು ನಿಂದನೆ ಮಲ್ತಡ ದಾದ ಫಲ ತಿಕ್ಕು ಸುಗ್ರೀವನ ಫಲಯ. ನಿನ್ನ ಪಡೆದಿಲ್ಲ ಅಸುರೆ ಕಂಡೊಂದು ಪೋತಿ ನಾವು ವಿಧಿ ಲೀಲೆನೆ ಈ ದಾಯ ಎತ್ತೆ ತೊಂದುಲ್ಲ. ನಿನ್ನ ವಿಧಿ ನಿಕ್ಕು, ಆ ರಕ್ಕಸನ ವಿಧಿ ರಕ್ಕಸ. ಮೆಗ್ಗನ ಬೊಡೆದಿನ ಮಿತ್ತು ಆಸೆ ಮಲ್ದಿನ ಈ ಸೈಯೋಡೆ. ಅಯ್ಯೋ ಅಂತಾವು ನಿನ್ನ ಪಾತೆರ ಕೇನೆರ ಒಂದಿಚ್ಚಿ ಎನ್ನ ಮೆಗ್ಗೆನ ಬಡಿದಿರುಮೆ ಎನ್ನ ಮಗಳಿತ್ತಿನಂಚ, ಎನ್ನ ಮಗಳಿತ್ತಿನಂಚರುಮೆ ಒಂದಕ್ಕೆ ಸಾಕ್ಷಿ ಎನ್ನ ಬಡಿದಿ ತಾರಿನಿ. ತಪ್ಪೆ ಮಲ್ಪಂದೆ ಮೋಕೆಡು ಬತ್ತುಂಡಲ ಈ ಆಯನು ಊರುಡ್ದೆ ಪಿದೈ ಪಾಡಿಯತ್ತ ಅವೇ ತಪ್ಪುಗು ನಿಕ್ಕಿ ಶಿಕ್ಷೆ. ಪತ್ತನ ರಾಮ ಈ ದುಷ್ಟನ ಶಿಕ್ಷೆಗೆ ರಾಮ ಅಂಟ ಯಾನ್ ಯಾನಿತ್ಯ ಪಾಪಿಷ್ಟಿಲತ್ಯ ಕೋಪಿಷ್ಟಿಲತ್ ಪ್ರೀತಿ ಪಶ್ಚಾತ್ತಾಪ ಮೋಕೆಡು ಎನ್ನ ಮೆಕ್ಕೆ ಸುಗ್ರೀವನು ಸೇರೆರೆಂದು ಬೈದಿನ ಆಯನ ಅಣ್ಣೆಯ ರಾಮ. ಅಣ್ಣ ಅಣ್ಣ ಯಾರು ಯಾರು தெரியতে போயினா என் அண்ணனை பொசா தேக்கின்னு அந்த என் அண்ணன் வாலின பாயிடு யா போக்குல சொல்லு பரத்து, யா போக்குல சொல்லு பரத்து. ಮನ್ನಿಪ್ಪು ವಾನರೇಂದ್ರ, ಎನ್ನ ಬೊಡಿದಿ ಸೀತಾದೇವಿನ ಕಳೆಯೊಂದು ರಾತ್ರಿ ಪಗೆಲು ಪಂದು ದುಕ್ಕೊಡಿತಿನ ಎನ್ನ ಬುದ್ಧಿಗೆ ಮುಗಲಾದಿತ್ತನ. ಮಾಪು ಉಪ್ಪಡು ಓ ಕಪಿಕುಲಸ್ಥ ರಾಜ, ಕೀರ್ತಿ ಧರ್ಮದ ಒಟ್ಟುಗು ನಿನ್ನಲ್ಲ ಕಳೆ ಉಂಡೆ ಅತ್ತ ಇತ್ತೆ. ಕೇಂದಿತ್ತೆ ರಾಮ ನಿನ್ನ ಮಹಾತ್ಯಾಗನು ಮೋಹದಾಂತಿನ ಶ್ರೀರಾಮಚಂದ್ರಗ್ ಅಹಂಕಾರಡು ಒಪ್ಪ ಪುಟಿನ ಮೆಗ್ಗೆಯನ್ನು ಊರುಡ್ದೆ ಪಿದೈ ಪಾಡ್ನ ಈ ವಾಲಿ ಹೇ ಪೊಗಲ ಸಮತ್ತು ಬಿಡು. ಅಣ್ಣ ಬದುಕದ ಹೊರಾಂಡಲ ಶ್ರೀರಾಮಚಂದ್ರನು ತೂವೊಡೊಂದು ಬಯಕದಿದ್ದೆ. ಅವು ಎನ್ನ ಪಾಲ್ಗಿಂಚ ಒದಗುಣಂತು ಯಾನ್ ಎನ್ನ ದಿತ್ತಿಚಿಯ ರಾಮ ದಿತ್ತಿಚಿ ಎನ್ನ ಬಿಕ್ಕಿ ಎನ್ನ ಬಿಕ್ಕಿ ಎನ್ನ ಬಿಕ್ಕಿ ಸುಗ್ರೀವ ಪುಳಿ ಪುಡ್ಚಿಯ ಮದತನ ಆನೆ ಎಲ್ಲಿ ಅಪ್ಪನಾಗ ಗೊಪ್ಪದಿನ ಗೊಪ್ಪಲೇನು ಈ ನೀರಿಡು ನೀಂದರ ಒಂದೆ ನೀರಿಡು ಮುರುಕುನಾಗ ಯಾನು ಮುರುಕುದು ನಾನು ತೀರ್ತೀನತೆಯೋ ಅವು ಮಾತ ಎಂಕಿತ್ತೆ ನೆಂಪಾಗೊಂದುಂಡು ಮಿಗ್ಯಾ ಎನ್ನ ಬದುಕದ ಕಡೆ ತಮರಗಿಲ್ಲುಂತದ್ದು ಒಂಜಿ ಸತ್ಯ ಪನ್ಪೆಕೇನ್ಲ ಎನ್ನ ಅಧಿಕಾರ ಎನ್ನ ಅಂತಸ್ತು ಯಾನು ಎನ್ನವು ಪನ್ಪಿನ ಯಾನು ಪೋನಗ ಓಲ ಕೊನಂದಿಚ್ಚಿಯ ಓಲ ಕೊನಂದಿಚ್ಚಿ ಈ ಸಾವುದ ಗಾಳಿ ಬೀಚಿನಗ ಎಂಕ್ ತೆರಿಯೊಂದುಂಡು ಜಗತ್ತಿನ ಮೋಕೆ ಒಂಜೇ ಸತ್ಯ ಮೋಕೆ ಒಂಜೇ ಸತ್ಯ ಮೋಕೆ ಒಂಜೇ ರಾಮ ರಾಮ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸ್ಪರ್ಶ ಕಲಾವಿದರು Surathkal ಮೊಕುಲು ಈ ರಂಗವೇದಿಕೆದ ಮಿತ್ತು ಬತ್ತದು ನವ್ಯ ನಾಟಕದ ಮುಖಾಂತರ ಒಂಜಿ ಹೊಸ ಸ್ಪರ್ಶನು ಇನಿತ ಈ ಲೇಸುಗು ಕೊಡ್ತೇರು. ಅಕ್ಲೆಗ್ ನಮ್ಮ ಮಾತೆಲ್ಲ ಸೇರ್ದು ಒಂಜಿ ತಾಟಿದ ಮಾನಾದಿಗೆನು ಕೊರ್ಕ. ಪೌರಾಣಿಕವಾಯಿನಂಚನೆ ಈ ಒಂಜಿ ಪ್ರಸಂಗನ ದೀವೊಂದು ಅವೇನು ನವ್ಯ ನಾಟಕದ ಶೈಲಿಡು ಪ್ರಸ್ತುತ ಮಲ್ತಿದ್ದೇರು. ನಿಖಲು ಮಲ್ತಿನಂಚಿನ ಪರ್ಫಾರ್ಮೆನ್ಸ್ ನಮ್ಮ ತೀರ್ಪುಗಾರರ ನಕ್ಲೆಗ್ ಎಂಚಾಂಡ್ ಪನ್ಪಿನೇನು ನಮ್ಮ ಕೇನೋನ್ಗ ಸುರುಕಾದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅಣ್ಣ ಈರ್ಪನೋಡು. ನಮಸ್ಕಾರ ಸ್ಪರ್ಶ ಕಲಾವಿದರಿಗೆ. ಮಸ್ತ್ ಎಫರ್ಟ್ ಪಾಡ್ದು ಮಲ್ದಾರ, ಮಸ್ತ್ ಶೋಕ ಆತಂಡು, ಒಂದು ಪರ ವರ್ಣಾಲಂಕಾರ ಎಡ್ಡೆ ಆತಂಡು. ಪೌರಾಣಿಕ ನಾಟಕನೊಂಜಿ ನವ್ಯ ರೀತಿಡ್ಲ ಪನೊಲಿ ಮನ್ಪುನೇನು ಎಡ್ಡೆ ರೀತಿಡ್ ಮಲ್ತ ಕೊರಿಯಾರ್ ನೆಡು ಮಲ್ತಿನೆಟ್ ಪೂರ ನಿಕಲ ಕಾನ್ಸೆಪ್ಟ್ ಇಡ್ದು ಈ ಕಾನ್ಸೆಪ್ಟ್ ಮಸ್ತ್ ಎಡ್ಡೆ ಬೈತಂಡು ಪೂರನ್ನಲ್ಲ. ಎಕ್ಸ್ಪ್ರೆಷನ್ ಇಂಕ್ಲೆಗ್ ಮೇಕಪ್ ಇತ್ತಿನ ಹಿಡ್ದವರ ಏರೇರು ಕಲಾವಿದರು ಎಂಚ ಎಂಚಿನ ಅಂತ ತೋಜಿದ್ದು, ಬಟ್ ನಿಕಲ್ನ ಅಭಿನಯಡ್ ಅವೇನು ಮೀರ್ಸಾದಾರ ಅವೇನು ಎಡ್ಡೆ ಮಲ್ದಾರ. ರಂಗ ಪರಿಕರ ಆ ಜೋಡಣೆ ಪೂರ ಶೋಕ್ ಆತನ್, ಕ್ವಿಕ್ ಆದ್ ಮಲ್ದಾರ, ಎಡ್ಡೆ ಆತನ್. Good luck. ಸೊಲ್ಮೇಲ್ ವಿಜಯಣ್ಣ. ಈ ಕಲಾ ಪ್ರದರ್ಶನದ ಬಗ್ಗೆ ಇತ್ತೆ ಅಭಿಪ್ರಾಯನು ತೆರಿಪವನಾರು ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್. ಸ್ಪರ್ಶ ಒಂಜಿ ಹೊಸ ಸ್ಪರ್ಶ ಕೊರಿಯರ್ ಕಡೆ ಕಡೆಗೆ ವಿಶೇಷವಾದ ಮಲ್ಲ ತಂಡ ಮಸ್ತ್ ಜನ ನೆಟ್ಟು ಕೆಲಸ ಮಾಡ್ತಾರೆ, ಮಸ್ತ್ ಪ್ರಾಕ್ಟೀಸ್ ಮಲ್ದಾರ, ಖಂಡಿತವಾದಲ ಮಸ್ತ್ ಪ್ರಾಕ್ಟೀಸ್ ಮಲ್ದಾರ. ಅದೇ ನಿಕ್ಲು ಒಂಜಿ ಸ್ಪಷ್ಟತೆ ಇತ್ತನು. ಬೊಕ್ಕ ಸ್ಥಾನ ಓಲು ಉಂತೊಡು ಅವಲೇ ಉಂತೊಂದಿತ್ತಾರೆ. ಬೊಕ್ಕ ಪ್ರವೇಶ ವಾಲಿ ಸುಗ್ರೀವರ್ನ ಪ್ರದೇಶ ಚಂಡೇಡು ಅವು ಭಾರಿ ಶೋಕದ ಸ್ಟೆಪ್. ವಿಶೇಷವಾದ ಮೇಕಪ್ ಮೇಕಪ್ಡು ನಿಜವಾದ ವಾಲಿ ಸುಗ್ರೀವೆ ಒಂಜಿ ಅಮರ್ ಜೋಕರ್ ಲೆಕ್ಕ ಅವು ಮೇಕಪ್ಡ್ ಬರ್ಪದೇರು. ಅವು ಭಾರಿ ಪಿದಾಯಿಗ್ ತೂನಗ ಒಂಜಿ ವಿಶೇಷವಾದ ಆ ಫೀಲಿಂಗ್ಸ್ ಪೂರ ಭಾರಿ ಶೋಕು ಮೋನೆಡ್ ತೋಜುವಂತನು ಪ್ರತಿಯೊರು ಲೆಡ್ಡೆ ಮಲ್ದಾರ. ಬೊಕ್ಕ ರಂಗೋನು ಪಿರವಡು ಸಜ್ಜಿ ಮಲ್ತಿನಕ್ಲೆಗ್ ಒಂಜಿ ಮಲ್ಲ ನಮಸ್ಕಾರಯನ್ನು. ಅವು ಮಸ್ತ್ ಮಲ್ಲ ಬೇಲೆ ಅವು ಒಂಜೊಂಜಿ ಕತೆಕ್ ಪೂರಕವಾದ ಉಲಾಯಿಡ್ದು ಬರೋಂತನು ಪೋಂತನು ಅವು ಮಾತ ಎಡ್ಡೆ ಒಂಜಿ ಚಟುವಟಿಕೆ ಈ ಸ್ಪರ್ಶದಕ್ಲನ ಅಭಿನಯ ಲಂಚನೆ. ಅವು ವಿಜಯರ ಪನ್ಲೆಕನೆ ಮೋನೆಗ್ ಬಣ್ಣಗಾರಿಕೆ ಇತ್ತಿನ ಅಭಿನಯಗೂ ತೋಜಿನಲ್ಲ ಆ ಪಾತ್ರ ತೋಜಂತನು, ಶ್ರೀರಾಮನ ಪಾತ್ರ ಶ್ರೀರಾಮ ಲೆಕ್ಕನೆ ತೋಜಂತನು. ಬೊಕ್ಕ ವಾಲಿ ಸುಗ್ರೀವೇರು ಎಲ್ಲೆ ಸುಗ್ರೀವೆ ಮಾತ ಒರಿ ಒರಿ ಬೈದಿನ ಪಾತ್ರ. ಬೊಕ್ಕ ಆ ಕತೆನು ಭಾರಿ ಸಂಕ್ಷಿಪ್ತವಾದ ಎಲ್ಲೆ ಮಟ್ಟಡು ಒಂಜಿ ಐನು ಪ್ರೆಸೆಂಟೇಷನ್ ಮಲ್ತಿನವು ಭಾರಿ ಶೋಕಾತನು, ಭಾರಿ ಶೋಕಾತನು. ಸೂಪರ್ ಎಡ್ and good luck. ಸೊಲ್ಮೇಲ್ ಮಾಸ್ಟ್ರೆ. ಬಹುಶಃ ನವ್ಯ ನಾಟಕಕ್ಕೆ ಭಾರಿ ಅಗತ್ಯವಾದ ಪುನಂಚಿನ ಒಂಜಿ ಸಂಗೀತದ ಹಿಮ್ಮೇಳ. ಆ ಸಂಗೀತದ ಹಿಮ್ಮೇಳ ಯಾಪ ಲೈವ್ ಆದ ಪುಂಡ ಅಪಗ ಬಹುಶಃ ವೇದಿಕೆದ ಮಿತ್ತು ಅಭಿನಯ ಮಲ್ಪನಂಚಿನ ಮಾತ ಕಲಾವಿದರನ್ನ ಹುರುಪು ಜಾಸ್ತಿ ಅಪ್ಪಣು. ಅಂಚಾದ ಸಂಗೀತದಕ್ಲೆಗ್ಲ ನಮ್ಮ ಮಾತೆಲ್ಲ ಸೇರಿದ ಒಂಜಿ ಮಲ್ಲ ಚಪ್ಪಾಳೆನ ಕೊಡು ದಯಪಂಡ ಈ ನಾಟಕದ ಒಂಜಿ ಬಾರಿ ಮಲ್ಲ ಸೊತ್ತವು. ಅಂಚನೆ ಪ್ರಸಾದನದ ಈ ಒಂಜಿ ಬಾರಿ ಮಲ್ಲ ಮ್ಯಾಜಿಕ್ಕನ್ನು ಮಲ್ತಿನಂಚಿನ ಗಿರಿಯಪ್ಪ ಇಡಿಯರಿಗೆ ಬಹುಶಃ ನಮ್ಮ ಮಾತೆನಲ್ಲ ಒಂಜಿ ತಾಟಿದ ಮಾನಾದಿಗೆ ಕೊರ್ಪಿನಂಚಿನ ಪ್ರಸಂಗ. ಅಂಚನೆ ಏಪಲ ನವ್ಯ ನಾಟಕ ಎನ್ನ ಅನುಭವ ಬತ್ತಿಲಕನೆ ಒಂಜಿ ತಂಡದ ಪ್ರಯತ್ನ. ಆ ತಂಡಡು ಪ್ರತಿಯೊರಿಲ್ಲ ಒಂಜಿ ಕ್ಷಣ ಅಂಚಿಂಚಾಂಡಲ ಇಡೀ ಕಾರ್ಯಕ್ರಮ ಉಲ್ಟಾ ಬರುಡು. ಅಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ತಂಡದ ಪ್ರಯತ್ನ ಕೊರ್ನಂಚಿನ ಸ್ಪರ್ಶ ಕಲಾವಿದರು ಸ್ವರತ್ಕಲ್ ಮೋಕ್ಲೆಗ್ ಪಿರಪ್ಪ ಮೋಕೆದ ಸೊಲ್ಮೆಲೇನು ಪನೊಂದುಲ್ಲೇನು. ನೀ ನಿಕುಲು ತೂಯಿನಂಚಿನ ಪ್ರದರ್ಶನದ ಪಿರವಡು ಏತ್ ಬಂಗೊಂಡು ಪಂದು ಎಂಗ್ಲೆ ಜಡ್ಜಸ್ ನಕುಲು ತೆರಿಪದು ಕೊರಿಯರ್ ಒಂಜಿ ಎಲ್ಲಿಯ ವಿಷಯ ಪನ್ಪೆ ದಾದ ಪಂಡ ಇನ್ನು ಏನ ಪ್ರಾಪ್ಸ್ ಪೂರ ಇತ್ತುಂಡು ಒಂದಿನ ಪ್ರತಿ ವರಿ ಎಂಕುಲು ಏರುಲ್ಲ ಮೂಲು ಎಂಕುಲು ಪ್ರತಿಯೊಂಜಿ ಖುದ್ದು ಕೈಟೇ ಮಲ್ತಿನಂಚಿನ ಇವನ್ ಗದೆ ಅವಾರ್ಡ್ ಆತನ ಅಂಡ ಆ ಬಿಲ್ ಅವಾರ್ಡ್ ಆತನ ಈ ಪ್ರಾಪ್ಸ್ ಏನ ಇತ್ತುಂಡು ಒಂದು ಪ್ರತಿಯೊಂಜಿ ಎಂಕುಲು ಮಲ್ದಿನ ನೆಕ್ ಒಂಜಿ ಮಲ್ಲ ಕಾರಣದ ಪಂಡ ಎಂಕುಲು ಒಂಜಿ ಮಲ್ಲ ವೇದಿಕೆ ಪಂಡ ಎಂಕುಲು ಕಲ್ತಿನಂಚಿನ ಪಾಠಶಾಲೆ ಏನೋ ಉಂಟು ವಿದ್ಯಾಲಯ ಗೋವಿಂದಾಸ್ ಕಾಲೇಜ್ ಅವಳು ಕುಲ್ತಿನ ಇನಿ ಈತ್ ಜವನೆ ರೇರುಲ್ಲೇರು ಪೂರ ಕಲ್ಪನಾಕುಲು ಇನಿ ಎಂಕ್ಲೇನು ಬೆರಿಸಾಯ ಕೊಡ್ದು ಎಂಕುಲು ಉಲ್ಲಾಪಂದು ಈ ಮಲ್ಲ ವೇದಿಕೆ ಕನ್ಪದ ಕೊಡ್ತೇವೆ ಎಂಕಲ್ನ ಪರವಾದ ಅಕ್ಲಿ ಒಂಜಿ ಮಲ್ಲ ಧನ್ಯವಾದ ಅನ್ಕೊರಂದಿಲ್ಲ. ಖಂಡಿತ ಖಂಡಿತ. ಸಂಗೀತ ತಜ್ಞ ಆಯನಂಚನ ಶ್ರೀ ಶರತ್ ವೇದಿಕೆ ಬರಡು, ಅಂಚನೆ ಶ್ರೀ ನವೀನ್ ಕೊಪ್ಪ ಮುಖ ರಡ್ಜನ ವೇದಿಕೆ ಮೇಲೆ ಬರಡು ಅಂತ ಕೇನೊಂದಿಲ್ಲ. ಕಲಾ ವೇದಿಕೆ ಮಿತ್ತ ಬೈದಿನಂಚಿನ ರಡ್ಡು ಜನ ಪ್ರತಿಭಾನ್ವಿತ ಕಲಾವಿದರನ್ನು ಪರಿಚಯ ಮಲ್ತು ಕೊರೊಂದಿಲ್ಲ. ಎನ್ನುಟ್ಟಿಗೆಲ್ಲರು ಇನಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಪನ್ಪಿನಂಚಿನ ಈ ಒಂಜಿ ರಿಯಾಲಿಟಿ ಶೋ ಸುರುವಾನಗ ಸುರುವಾಪಿನಿ ಒಂಜಿ ಬಾರಿ ಪೊರ್ಲುದ ಪದ. ಬಹುಶಃ ಈ ರಿಯಾಲಿಟಿ ಶೋತ ಒಟ್ಟಿಗೆ ಆ ಪದ ಇನಿ ತುಳುನಾಡದ ಇಲ್ಲ ಇಲ್ಲಡು ಜನಕ್ಕೂ ನೆನಪುದೀತೀರಿ. ಈ ಅದ್ಭುತವಾಯಿನಂಚಿನ ಒಂದು ನಾಟಕ ಬಲೆ ಬುಲಿಪಾಲೆದ ಶೀರ್ಷಿಕೆ ಗೀತೆಯನ್ನು ಕಂಪೋಸ್ ಮಲ್ತಿದ್ದೀನಿ ನಮ್ಮೊಟ್ಟಿಗೆ ಪುನಂಚಿನ ಪ್ರತಿಭಾನ್ವಿತರಾದಿನಂಚಿನ ಶ್ರೀ ಶರತ್ ಉಚಿಲ್ ಮೇರೆ ರಂಗತರಂಗ ತಂಡ ಕಾಪುದ ಅಂಚನೆ ಪ್ರಶಂಸಾ ತಂಡದ ಬಾರಿ ಮಲ್ಲ ಪುಗರ್ತದ ಅಂಚನೆ ನಿಕ್ಲೆ ಮಾತ ಗೊತ್ತಿತ್ತಲಕನೆ ಬಲೆ ತೆಲಿಪಾಲೆ ಈ ಪನ್ಪಿನಂಚಿನ ಈ ಒಂಜಿ ಸೀರೀಸ್ದ 4 ಕಂಟಿನ್ಯೂಸ್ ಸರಣಿನ ಒಂಜಿ ವಿನ್ ಮಲ್ತಿನಂಚಿನ ಬಲೆ ತೆಲಿಪಾಲೆ ತಂಡದ ಆ ಒಂಜಿ ಸಂಗೀತ ನಿರ್ದೇಶನ ಮಲ್ತಿನಂಚಿನ ಶ್ರೀ ಶರತ್ ಉಚಿಲ್ ಮೇರೆಗೆ ಮೋಕೆದ ಸ್ವಾಗತನು ಕೊರೊಂದುಲ್ಲ. ನಮ್ಮೊಟ್ಟಿಗೆ ಪುನಂಚಿನ ಸಂಗೀತಗಾರರು ಪ್ರತಿಭಾನ್ವಿತರಾಯನಂಚಿನ ವಿವಿಧ ವೇದಿಕೆಡು ರಾಜ್ಯ ಮಟ್ಟದ, ರಾಷ್ಟ್ರ ಮಟ್ಟದ, ಅಂತಾರಾಷ್ಟ್ರೀಯ ಮಟ್ಟದ ವೇದಿಕೆಡು ಪುಗಾರ್ಥದ ಅರ್ನ ಒಂಜಿ ಪದ್ಯದ ಮೂಲಕ ಅರ್ನ ಪನ್ಪಿನ ಪಾತೆರ ಪನ್ಪಿನಂಚಿನ ಅರ್ನ ಹಾಡು ಪನ್ಪಿನಂಚಿನ ಪ್ರತಿಭೆದ ಮೂಲಕ ನಮ್ಮ ಮನಸ್ಸನ್ನು ಗೆಂದಿನಂಚಿನ ಶ್ರೀ ನವೀನ್ ಕೊಪ್ಪ ಆರ್ ನಮ್ಮ ವೇದಿಕೆದ ಮೇಲೆ ವೈದ್ಯರು ಆರೇಗ್ಲ ಮೋಕೆದ ಸೊಲ್ಮೆಲೆಯನ್ನು ಸಂದಾಯ ಮಂತದನು. ಇತ್ತೆ ವೇದಿಕೆದ ಮೇಲೆ ವೈದ್ಯನಂಚಿನ ಸಂಗೀತ ನಿರ್ದೇಶಕರಾಯನಂಚಿನ ಅಂಚನೆ ಕನ್ನಡ ಸಿನಿಮಾ ಅಷ್ಟಬಂಧ ಈ ನೆಕ್ ಕಂಪೋಸ್ ಮಲ್ತಿದ್ದನಂಚಿನ ಅಂಚನೆ ಭೂಮಿ ಗುಬ್ಬಿ ಇಂಚಿನ ಸೀರಿಯಲ್ಗೆ ಮಾತ ಮ್ಯೂಸಿಕನ್ನು ಕಂಪೋಸ್ ಮಲ್ತಿನಂಚಿನ ಶರತ್ ಮೇರೆಗೆ ನಮ್ಮ ಟಿ ವಿದ ಪರವಾದ ವೇದಿಕೆ ಮೇತ್ ಮೋಕೆದ ಸ್ವಾಗತನು ಕೊರಂದುಲ ನಿಕಲ ಮಾತ ತಾಟಿದ ಮಾನಾದಿಗದ ಒಟ್ಟಿಗೆ ಶರತ್ರೆಗೆ ಪಿರಪ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಚನೆ ವೇದಿಕೆ ನಂಚಿನ ಪ್ರತಿಭಾನ್ವಿತರಾಯನಂಚಿನ ನವೀನ್ ಕೊಪ್ಪ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ಭಾರಿ ಸಂತೋಷ ಕಲಾವಿದರನ್ನ ಬದುಕು ಎದುರುಡು ಸೇರಿದರಂಚಿನ ಪ್ರೇಕ್ಷಕರನ್ನ ಮನಸ್ಸನ್ನು ಖುಷಿ ಮಲ್ಪನವು. ನಮ್ಮ ಏತೆ ಮಂಡೆ ಬೆಚ್ಚ ಇತ್ತನಲ್ಲ, ಏತೆ ದುಃಖ ಇತ್ತನಲ್ಲ, ಕಲಾವಿದರನ್ನ ಪರ್ಫಾರ್ಮೆನ್ಸ್ ತುನಗ ಅವು ಮಾತ ಮರತದು ನಮಗೊಂಜಿ ಖುಷಿ ತಿಕ್ಕೊಂಡು ಆ ಖುಷಿನ ಕೊರ್ಪಿನಂಚಿನ ಕಲಾವಿದರೇನು ಖುಷಿ ಮಲ್ಪನಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಈ ಸಂಸ್ಥೆದ ಕಲಾ ಅಕಲು ವೇದಿಕೆ ಮೇಲೆ ಇತ್ತನಂಚಿನ ಕಲಾವಿದರಿಗೆ ಆ ಸಂಸ್ಥೆದ ಪರವಾದ ಇತ್ತೆ ಅರಿ ಬಕ್ಕ ಬಜಿಲ್ ಈ ಒಂಜಿ ಕಾಣಿಕೆನು ಕೊರೊಂದುಲೇರು ಅವೇನು ದಯಮಂತದ ವೇದಿಕೆ ಮೇಲೆ ಬೈದಿನಂಚಿನ ರಡ್ಡು ಜನ ಬಿನ್ನೇರು ಕಲಾವಿದರಿಗೂ ಕೊರಡು ಬಂದು ಕೇನೊಂದುಲ್ಲ. ರಡ್ಡು ಜನ ಬಿನ್ನೇರು ನಕ್ಲೆಗ್ಲ ಸೊಲ್ಮೇಲನು ಸಂದಾಯ ಮಲ್ತಂದು ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ದಕ್ಕಲು ಹೊಸ ಸ್ಪರ್ಶನು ಕೊರ್ದು ಕೊರ್ನಂಚನ ಈ ಪರ್ಫಾರ್ಮೆನ್ಸ್ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಹೊಸ ಮೆರಗನ್ನು ಕೊರ್ತನು ಪನ್ಪಿನ ಪಾತ್ರವನ್ನು ಪನಂದು ತಂಡದ ಮಾತೆರೆಗ್ಲ ಈ ಒಂಜಿ ಪಂತಗು ಬೋಡೋದು ಯಾನು ಕೊರಂದುಲೆ. All the very best, good luck. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನು ಕೊರ್ನಂಚಿನ Akshaya Aquatech, Akshaya kitchen equipments, Bhargav enterprises, Raymond shop, Nithya food products, Citadel developers, Aruna masala, Nippon paints, Amrit noni ಇಂಚನೆ ಮಾತಾ ಪ್ರಾಯೋಜಕರನಕ್ಲೆಗ್ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮಡು ತೀರ್ಪುಗಾರರಾದ ಪುನಂಚಿನ ರಡ್ಡು ಜನ ಮಾಮಲ್ಲ ಬಿನ್ನೆರೆಗು ಸೊಲ್ಮೇಲೆ ಸಂದಾಯ ಮಲ್ತಂದು ವೇದಿಕೆದ ಮೆತ್ತು ಬೈದಿನಂಚಿನ ಕಲಾ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡದ ಸರ್ವ ಕಲಾವಿದರಿಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮವನ್ನು ತೋಂದು ಪುನಂಚಿನ ನಮ್ಮ ಟಿವಿದ ವೀಕ್ಷಕರಿಗೆ ಪಂಡ ನಿಕ್ಲೆಗ್ಲ ಸೊಲ್ಮೇಲೇನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆನು ಇಡೆಗೆ ಮುಗಿತಂದಿಲ್ಲ. ನಾನೊಂಜಿ ಸಂಚಿಕೆಡು ಕೊಡೊಂಜಿ ತಂಡದ ಅದ್ಭುತ ಪರ್ಫಾರ್ಮೆನ್ಸನ್ನು ತುಯರ ನಮ್ಮ ಮಾತಿರ್ಲ ಕಾತೊಂದು ಪಗ.